ನಮಸ್ತೆ, ಯಾನ್ ವಸಂತಿ. ಇದ್ದಲು ಸಾಂಕೊನತ ಒಂಜಿ ಮಾಹಿತಿ ಯಾನ್ ಪನ್ಪೆ. ಮಾತೆರೆಗ್ಲ ತೆರಿದಿಪ್ಪು ಆಂಡ ಯಾನೊಂಜಿ ತೆರಿದ್ ಒಂಜಿ ಪನ್ಪುನಿ ಆತೆ. ಬೊಕ್ಕ ಆಸ್ಪತ್ರೆಡ್ ಇತ್ತಿನ ಕ್ರಮ ಒಂಜಿ ಏತ್ ಪೆದ್ದುದು ಏತ್ ದಿನ ನಾರ್ಮಲ್ ದಕ್ಲೆ ಒಂಜಿ 3 ದಿನ, ಆಪರೇಷನ್ ಆಯಿನಕ್ಲೆ ಒಂಜಿ 6 ದಿನ ಅಲ್ತ್ ಬನ್ನ ಬತ್ತುದು ಇಲ್ಲಲ್ ಮನ್ಪುನಂಚಿನ ಇಂಚಿನ ಪಂಡುದು ಪನ್ಪೆ ಯಾನ್. ಬೊಕ್ಕ ಆಸ್ಪತ್ರೆಡ್ ಬತ್ತಿ ಕೂಡ್ಲೆ ಒಂಜಿ ಬಾಲೆನ್ಲ ಪೆದ್ದೊಲ್ದಿಲ್ಲ ಒಂಜಿ ಕುರ್ದಿ ತೊರತುದು ಬೊಕ್ಕ ಪೊಗ್ಗವ್ನೆ ಐನೊಂಜಿ 3 ಸಾದಿಗ್ ಮೈಪೆರೆ ಉಂಡು. ಐದು ಬೊಕ್ಕ ಪೆದ್ದೊಲ್ದಿಲ್ಲ ಬಾಲೆನ್ಲ ಪೊಗ್ಗದ್ ಉಲಾಯಿ ಬತ್ತುದು ಅಕ್ಲೆಗ್ ಇಂಚಿನ ಒಂಜಿ ಆತ್ ದಿನ ಮೀಯೊಂದೆ ಇತ್ರೆನ್ ಮೀಪದ್ ಐಕ್ಲೆಗ್ ಆಪುನ ಒಂಜಿ ಪೆದ್ದೊಲ್ದಿಗ್ ಇಂಚಿನ ಮಾತ ಮರ್ದ್ ಆಪುನಂದ್ ಪಂಡುದು ಯಾನೊಂಜಿ ಪನ್ಪೆ. ಆಪರೇಷನ್ ಆದಿತ್ತಿನಕ್ಲೆಗ್ ಕೇನೆದ ಒಂಜಿ ಕಜಿಪು ಅವು ಏತ್ ತಿಂದನಲ ತೊಂದರೆ ಇಜ್ಜಿ, ಪುಡಿ ಉನಿಂಗೆರೆ ಆಪರೇಷನ್ ದ. ಬೊಕ್ಕ ನಾರ್ಮಲ್ ನಾರ್ಮಲ್ ಪೆದ್ದಿನಕ್ಲೆಗ್ ಬತ್ತದ ಆಯಿ ಬೊಕ್ಕ ಕಾಜಿಲ್ದರಿ, ಕಾಜಿಲ್ದರಿಕ್ ಬೊಳ್ಳುಳ್ಳಿ, ಎಡ್ಡೆ ಮುಂಚಿ, ಕಾಜಿಲ್ದರಿ, ಬೆಲ್ಲ, ಬೊಕ್ಕ ಮಂಜಲ್. ಮಂಜಲ್ ಪಂಡ ಮಾತ ಮಂಜಲ್ ಅತ್ತ್, ಕೊಂಬು ಮಂಜಲ್ ಉಂದು ತಿಕ್ಕುಂಡು. ಆ ಮಂಜಲ್ನ್ ಪಾರ್ದ್ ಉಂದು ಕಾಜಿಲ್ದರಿತ ಕಷಾಯ ಮಂತುದು ಅವು ಏತ್ ಅಕ್ಲೆಗ್ ನಂಕ್ ಪರೋಲಿ ಆತ್ ಪೆದ್ದೊಲ್ದೆಲ್ಲೆಗ್ ನಂಕ್ ಕೊರ್ಪುನ ಅವು ಎಡ್ಡೆ. ಇಡೀ ಸೈರ ಅಕ್ಲೆಗ್ ಆ ಒಂಜಿ 20 ದಿನ ಮುಟ್ಟ ನಂಜಿ ಸೈರ ಇಪ್ಪುಂಡು. ಆ ಸೈರದ ನಂಜಿ ಒಯ್ತ್ ಕಮ್ಮಿ ಆಯೆರೆ ಆ ಕಾಜಿಲ್ದರಿತ ಕಷಾಯ ಕೊರ್ಪುನೆ. ಆಪರೇಷನ್ ಆಯಿನಕ್ಲೆಗ್ ಕೇನೆ ಬೊಕ್ಕ ಕಾಜಿಲ್ದರಿತೆಲ ಕೊರ್ಪುಂಡು. ಕೆಲವೇರು ಕಕ್ಕುವೆರು, ಕಕ್ಕಂದನಕ್ಲೆಗ್ ಕಾಜಿಲ್ದರಿ. ಎನ್ನ ಮಗಲೆಗ್ ಕೊರ್ತೆ ಕಕ್ಕುದಿಜ್ಜಾಲು 5 ದಿನಲ ಕೊರ್ತೆ. ಐದು ಬೊಕ್ಕ ಕೇನೆ ಪುಲಿ ಮುಂಚಿ ಮಂತುದು 6 ಸತಿ ಕೊರಿಯೆ. ಐದೊಕ್ಕ ಕೇನೆನ್ ಕೂಡ ಸುಕ್ಕ ಮಂತುದು ತಾರಾಯಿ ಮಾತ ಪೊತ್ತುದು ಅಜ್ಜಿ ನಮ್ಮ ತಾರಾಯಿ ಇಂಚ ಕಜಿಪು ಗಡಾಯಿಲೆ ಕತ್ತು ಐಕ್ ಮಾತ ಸಾಮಾನು ನೆಯ್ಟ್ ಪೊತ್ತುದು ಐನ್ ಸುಕ್ಕ ಮಂತೆ. ಐದೊಕ್ಕ ಓಮದ ಪಲದ್ಯಾಗ್ ಓಮ, ಜೀರಿಗೆ, ಕೊತ್ತಂಬರಿ, ಮೆತ್ತೆ, ದಾಸಿಮಿ, ಬೊಳ್ಳುಳ್ಳಿ, ನೀರುಳ್ಳಿ ಮಾತ ಪಾರ್ದ್ ಪೊತ್ತುದು ಐನ್ ಕಡೆದು ಅವು ಒಂಜಿ 3 ದಿನ 3 5 ದಿನಲ ಕೊದ್ಯ ಕೊದ್ಯದ ಕೊರೊಲಿ ಬೇರಾಯೆರ್ಲ. ಬೊಕ್ಕ ಅಕ್ಲಿ ಅಕ್ಲ್ನ ಇಡೀ ಮೇಯ್ ಕೈ ಬೇನೆ ಇತ್ತನಲ ಬೊಕ್ಕ ನೆತ್ತೆರ್ ಕ್ಲೀನ್ ಆಯೆರ್ಲ ಐನ್ ಕೊರ್ಪುನೆ. ಬೊಕ್ಕ ಒಂಜಿ 20 22 ದಿನ ಆನಗ ಒಂಜಿ ಮರ್ದ್ ಮನ್ಪುನಂದು 18 10 17 ದಿನ ಆನಿ ಬೊಳ್ಳುಳ್ಳಿ ಮರ್ದ್ ಉಂದು ಮನ್ಪೊಡು. ಐದು ಬೊಕ್ಕ ಒಂಜಿ 20 22 ದಿನ ಆನಗ ಪೊಡಿ ಮರ್ದ್ ಮನ್ಪುಂಡು, ಕಕ್ಕ ಮರ್ದ್ ಮನ್ಪುಂಡು, ಸುಕ್ಕುನಂಡೆ ಅಂದ್ ಪನ್ಪೆರ್. ಯಾನ್ ಪೊಡಿ ಮರ್ದ್ ಮಂತೆ. ಐಕ್ ಓಮ, ಕೊತ್ತಂಬರಿ, ಜೀರಿಗೆ, ಮೆತ್ತೆ, ದಾಸಿಮಿ, ನೀರುಳ್ಳಿ, ಬೊಳ್ಳುಳ್ಳಿ, ನೆಯ್ಯಿ, ಬೆಲ್ಲ ಈತೆನ್ ಮಾತ ನೀರುಳ್ಳಿನ್ ಪೊತ್ತೊಡು. ಅವು ಕೆಂಪಾಯಕ್ಕ ಬೇತೆ ಒಂಜಿ ತಟ್ಟೆಡ್ ದೀವೊಡು. ಐದೊಕ್ಕ ಬೊಳ್ಳುಳ್ಳಿ ಕೆಂಪಾವೊಡು. ಐದೊಕ್ಕ ತಾರಾಯಿನ್ ಪೊದುಪೊಡು. ಈ ಸಾಮಾನು ಮಾತ ಒಟ್ಟಿಗೆ ಪಾರ್ದ್ ಮುಂಚಿ, ಎಡ್ಡೆ ಮುಂಚಿ, ಬೊಕ್ಕ ಓಮ, ಕೊತ್ತಂಬರಿ, ಜೀರಿಗೆ ಮಾತ ಸಾಮಾನ್ಲ ಪಾರ್ದ್ ಮಿಕ್ಸ್ಡ್ ಪೊಡಿ ಮಂತುದು, ಮಿಕ್ಸ್ಡ್ ಮಂತ್ ಇಜ್ಜಿ ಕಲ್ಲುಡು ಗುದ್ದುದು ಮಂತುದು ಬೇತೆನೆ ದೀದ್ ಐನ್ ಮಾತ ದೀದ್ ಐದೊಕ್ಕ ಈ ನೆಯ್ಯಿ ನೆಯ್ಯಿ ಮೈತುದು ನೆಯ್ಯಿಕ್ ಓಲೆ ಬೆಲ್ಲ, ಓಲೆ ಬೆಲ್ಲ ಅಂಡ ಕಲಿತ ಬೆಲ್ಲ ಐನ್ ಪಾರ್ದ್ ಪೊರ್ಲು ಕುಂದದ ಆಯಿ ಬೊಕ್ಕ ಪೊಡಿ ಪಾಡೊಡು. ಪೊಡಿ ಅವು ಸಾಮಾನ್ದ ಪೊಡಿ ಮಾತ ಪಾರ್ದ್ ಅವು ಕೊದ್ದಿದ ಆಯಿ ಬೊಕ್ಕ ಅವು ಆಜೊಂದು ಬನ್ನಗ ತಾರಾಯಿ ಪಾಡೊಡು. ತಾರಾಯಿ ಪಾರ್ದ್ ಆದಾಯಿ ಬೊಕ್ಕ ನೀರುಳ್ಳಿ ಪಾಡೊಡು. ನೀರುಳ್ಳಿರ್ದ್ ಬೊಕ್ಕ ಬೊಳ್ಳುಳ್ಳಿ ಪಾರ್ದ್ ಐನ್ ಪೊರ್ಲು ಪೊಡಿ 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 ಆಪುಂಡು. ಗಸಿ ಆಂಡ ಗಸಿ ಮನ್ಪೊಡು. ಯಾನ್ ಪೊಡಿ ಮರ್ದ್ ಮಂತುದು ದೀತೆ. ಐನ್ ರಾತ್ರೆನೆ ಮನ್ಪುನ ದಾಯೆಂದ್ ಪಂಡ ಒಂಜಿ ನರಮನಿಯಾಗ್ ಪರಿಮಳ ಅವು ಸುಮಾರು ದೂರ ಮುಟ್ಟಲ ಪರಿಮಳ ಬರ್ಪುಂಡು. ಬೊಕ್ಕ ಈ ಕೊದಿ ಬೂರುಂಡು ಪಿದಯಿ ದಾಯ್ತಲ ಒಂಜಿ ನೆತ್ತ ಅಂದ್ ಇತ್ತ್ಂಡ ಅವು ಕೊದಿ ಬೂರುಂಡು. ಪೆದ್ದೊಲ್ದಿ ಬೊಕ್ಕ ತಿಂದುದಾನಗ ಬಂಜಿ ಸಮ ಇಪ್ಪುಜಿ ನರಮಾನಿ ಜೆತ್ತ್‌ದ್ ಆಯಿ ಬೊಕ್ಕನೆ ಐನ್ ಮನ್ಪುನೆ ಐಕಾದ್ ಮಂತ್‌ದಾದ್ ಕಾಯೆರ್ದ ತಪ್ಪುಡು ಐನ್ ಬೆಂದ್‌ರ್‌ದ ಅವ್ಲು ಕೊನೊದು ಒಂಚೂರು ದೀವೊಡು ಬೊಕ ದಿಕ್ಕೆಲ್‌ದಲ್ಪಲ ಅಂಚನೆ ಕಾಯೆರ್‌ದ ತಪ್ಪುಡು ದೀಪುನೆ.